ಹಲೋ ಎಂಚೆಲ್ಲಾರು ಮಂತೆರ್ಲ ಯಾನ ಮಸ್ತ್ ಹುಷಾರಿಲ್ಲ ನಿಕ್ಲ ಮಸ್ತ್ ಹುಷಾರಿಲ್ಲ ಎನ್ನಂದಿಲ್ಲ ಅಂಚೆ ನಿಕ್ಲ ಚಾಪ ಎನ್ನ ಚಾಪ ಅರ್ದಾಂಡು ಇನಿ ಬಚ್ಚಂಗಾಯಿ ಜ್ಯೂಸ್ ಮಲ್ಪಗೆ ಒಂದೊಂದು ವೆರೈಟಿ ಬಚ್ಚಂಗಾಯಿ ಜ್ಯೂಸ್ ಎಲ್ಲ ಮಲ್ತು ತಿಪ್ಪದು ತುಜಪ ಏನೇನು ಪಾಡುವೆ ಪಂಡದು ನಾನು ಇಲ್ಲಾಡು ಎಂಚೆ ಬಚ್ಚಂಗಾಯಿ ಜ್ಯೂಸ್ ಮಲ್ಪೆ ಅಂಚನಿಕೆ ತುಜಪೆ ಒಂಜಿ ಪರ್ಂದಿಡೊಂದೆ ಬಚ್ಚಂಗಾಯಿ ಬಚ್ಚಂಗಾಯಿ ತಂದೆ ಅಂಚನೆ ಸಕ್ಕರೆ ಪೇರು ಬೆಚ್ಚ ಮಲ್ತದ್ದು ರೆಡಿ ಆಯ್ತಂದು ಪೇರ್ಲು ಎತ್ತೊಂಡೆ ಲೈಟಿದ ಮಿಸ್ಟಿಕ ಮೊಬೈಲ್ ಮಿಸ್ಟಿಕ ನನಗೆ ಗೊತ್ತಾಂದಿಚ್ಚಿ ಪೂರ ಕರೆಂಟ್ ಡಿಮ್ ಅಪ್ನೂರ ಬರ್ತೀನಿ ಪೋಪ್ನಿ ನನಗೆ ಗೊತ್ತಾಂದಿಚ್ಚಿ ಕಟ್ ಮಲ್ತದ್ದು ಮಿಕ್ಸ್ ಮಾಡ್ದ ಇನ್ನಿಕ್ಕಿನ್ನೆ ಕಟ್ ಮಾಡ್ಲಿ ಫಸ್ಟ್ ಪರ್ದು ಮಾಡ್ದು ಇದು ಮಸ್ತ್ ಸೆಕೆತ ಗಿನ್ನೀರು ಮಟ್ಟ ಬರ್ನ ಚಾತ ಬದಲು ಜ್ಯೂಸ್ ಮಾಡ್ಕೊಂಡು ನಾವು ಆಯ್ತು ಬಚ್ಚಂಗಾಯಿ ಸೂಪರ್ ಉಂಟು ಬಚ್ಚಂಗಾಯಿ ಕಟ್ ಮಾಡ್ಕೊಂಡು ಮಾಡಿ ಕೂಡ पूरा पाड़ी रड़ जन बेंकल बारे सारक एक बोड़ी रड़ जन का सक्कर पेर बेच्च मल्तद अरदंड मिक्स पाड़ ग्राइंड मल्तद इंच ग्राइंड मल्तंद बत्ते शोक पेर बेच्च मल्तारे पाಡು हेड्दोक पर्ंदु इंच ट्रೈ मल्तारे बच्चंगाई ज्यूस मल्तारे इज्जते यान ಏರ್ಲ ಮಲ್ದನ್ ತೂತುಜಿ ಅನ್ನ ನಂಗೆ ರೆಸಿಪಿ ಸೂಪರ್ ಬಾರ್ ಲೈಕ್ ಮಸ್ತ್ ಪೂರ ದೊಂಬತ್ತೆ ದೊಂಬು ಪೂರ ಚಾಪರ ಸರ್ಬತ್ ಪರ್ರ ಬುಜಿ ಮನ ಲಿಂಬೆ ಬಲ್ತು ಸರ್ಬತ್ ಪುನಃ ಬಲ್ತು ಸರ್ಬತ್ ಪರ ಪೂರ ಪಟ್ನ ತಂಪು ಜೀವಗ್ಲ ತಂಪು ಅಂಚೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಪಕ್ಕಿಲು ಬಹುದಾ ಅರೆ ಪಾಡ್ದಿಪ್ಪೆ ಪೆಜ್ಜಿ ತಿನ್ನರ ಬಹುತ ಅಲ್ಲಿ ಎಸ್ಸಕ್ಕೆ ಡ್ಯಾನ್ಸ್ ಮಲ್ತೊಂದು ತಿನ್ನೋದಿಲ್ಲ ನಮ್ಮ ಮಗೆ ತೆಂದು ಪೂರ ಗಿಡಿಯೋದು ಉಡುಪಿ ಅಲ್ಲೇ ಏತು ಪುಲ್ಲುಲ್ಲ ಖುಷಿ ಆತುಂಡು ಡ್ಯಾನ್ಸ್ ಮಲ್ತದು ಸೊಂಟ ತಿರ್ಗೊಂದು ತಿನ್ನೊಂದಿಲ್ಲ